ಹಾಯ್ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಸೊ ನಮ್ಮ ಇನಿ ಓಡೆ ಬೈದಿನಿ ಕದ್ರಿ ಫೋರ್ ಅಬ್ಬಾ ಎಸ್ ನಮ್ಮ ಇನಿ ಬೈದಿನಿ ಕದ್ರಿ ಪಾರ್ಕ್ ದಂಚಿ ಯಾನ್ ಆಲ್ರೆಡಿ ನಿಕಲೆನ್ ಹೊರ ಕೊನದೆ ಇಂಚ ರಿನೋವೇಟ್ ಪೂರ ಆಯ್ ಬೊಕ್ಕ ಯಾನ್ಲ ಹೆನ್ಲ ಏನ ಹಸ್ಬೆಂಡ್ ಲ 2 ವೀಲರ್ ಒಂಜಿ ರೌಂಡ್ ಪೋಯ ಅಪಗ ಯಾನ್ ನಿಕಲೆಗ್ ಮುಲ್ತ ಸ್ಟ್ರೀಟ್ ಪೂರ ತೊಚ್ಪಾದೆ ಏತು ಬ್ಯೂಟಿಫುಲ್ ಆತನು ಯಾನ್ ನಿಕಲೆಗ್ ವಿಡಿಯೋಡು ಕದ್ರಿ ಪಾರ್ಕ್ದ ಸುತ್ತಲ್ ಎತ್ತೊಂದು ಪೋಯ್ ಬೊಕ್ಕ ನಿಕುಲ್ ಮಿನಿ ಬೈದರ ಇಂಚಿ ಪಲ್ಲೆ. ಸೊ ಪಿದಾಯ್ ಖಾಲಿ ತೂಪುನತ್ ಎಂಕುಲಿನಿ ಕದ್ರಿ ಪಾರ್ಕ್ದ ಉಲಾಯ್ ಪೋಯಿ ಯಾನ್ಲ ಮಸ್ತ್ ದಿನ ಆಂಡ್ ಪಾರ್ಕ್ದ ಉಲಾಯ್ ಪೋವಂದೆ. ಸೊ ಉಲಾಯಿ ಎಂಚ ಉಂಡು ಟ್ರೈನ್ ಬೈದನ್ಗೆ ಗೊತ್ತುಂಡೆ. ಸೊ ಟ್ರೈನ್ ದೊಲಾಯ್ ಕುಲ್ಲು ನಂಚಿನ ಪ್ಲಾನ್ ಉಂಡು. ಸೊ ಎಂಕುಲ್ ಮಾತೆಲ್ಲ ಪೋಂದುಲ್ಲ ಆ್ಯಂಡ್ ಈ ವಿಡಿಯೋ ಕ್ರೆಡಿಟ್ ಗೋಸ್ ಟು ತನೀಶ್ ವಿಡಿಯೋ ಮಲ್ತೊಂದುಪ್ಪುನು ಬತ್ತದು ಚೂರು ಪೊರ್ತುಲ ಆತುಜಿ ಅಮ್ಮ ಬೇಗ ಇರ್ನ ಮೊಬೈಲ್ ಕೊರ್ಲೆ ಇಂಕು ವಿಡಿಯೋ ಮಲ್ಪರೆ ಉಂಡೊಂದು ಆಯದೆ ಇದು ನಂಚಿನ ವಿಡಿಯೋ ಏರೋ ಒರಿ ನಡತೊಂದು ಪೋನಾಗ ಒಂಜಿ ಕಮೆಂಟ್ಲ ಕೊರಿಯರ ತನಿಕ್ ಪಿರಾವದ ಸೈಡ್ ಹತ್ತದೆ ಪುನೆ ಎದುರು ಪೋ ಅಂದ್ ಫುಲ್ಲರೆ ಉಂಡಾ ಕದ್ರಿ ಪಾರ್ಕ್ ಒಂಜಿ ಟ್ರೈನ್ ಉಂಡಂದಿರೆ ಗೊತ್ತಿತ್ತುಂಡಾ ಫುಲ್ಲರೆ ಉಂಡಾ ಗೋ ಅಲ್ಲೇ ಡ್ಯಾಡ ಹೋಗ್ತೇನೆ ಈರ್ಕುಲ್ಲುಲೆ ಬಾಲೆನ ಎಂಕುಲು ಈರ್ಕುಲ್ಲುಲೆ ವೈಬ್ರೇಷನ್ ಮೋನೆ ತುಲ ಟ್ರೈನ್ ಟ್ರ್ಯಾಕ್ಟರ್ದ ಇಂಜಿನ್ ಅವಳು ಉಂಟುಂಡಾ ಅವ್ರು చెప్తారు ఇంజిన్ ತನೀಶ್ ಏತ್ ಎಕ್ಸೈಟೆಡ್ ಆದಿತ್ತನೋ ಐದು ಡಬಲ್ ಎಕ್ಸೈಟ್ಮೆಂಟ್ ಎಂಕಲ ಇತ್ತನು ಟ್ರೈನ್ ಇಟ್ಬೋದು ಕುಲ್ಲರೆ ಮಸ್ತ್ ವರ್ಷ ಅಂಡು ಏಪನ ಒಂಜಿ ಹೈಸ್ಕೂಲ್ ಉಡುಪುನಗನ ದಾದನ ಲಾಲ್ಬಾಗ್ ಪೋನಾಗ ಈಜಿ ಐಡ್ದಲ ಕಡಿಮೆ ಪ್ರೈಮರಿ ಉಡುಪುನಾಗ ದಾದನ ಲಾಲ್ಬಾಗ್ ಬೆಂಗಳೂರ್ದ ಲಾಲ್ಬಾಗ್ ಟ್ರೈನ್ ಇಡು ಕುಲ್ದು ಪೋತೀನಿ ಅವಾಯ್ಬೊಕ್ಕ ಏಥ ವರ್ಷ ಪಾಸ್ ಆತನು ಇತ್ತೆ ಯಾನ್ ಕದ್ರಿ ಪಾರ್ಕ್ ಟ್ರೈನ್ ಇಡು ಕುಲ್ಲಿಯೇ ಎನ್ನ ಹಸ್ಬೆಂಡ್ ಬೊಕ್ಕ ಮಗನೊಟ್ಟಿಗೂ ಯಾನ್ ಸ್ಟಾರ್ಟಿಂಗ್ ಬಂದಾಗ ಮುಲ್ ಕದ್ರಿ ಪಾರ್ಕ್ ಟ್ರೈನ್ ಪೂರ ಇತ್ತೆಜಿ ಟ್ರ್ಯಾಕ್ ಇತ್ತು ಅವಾಗ ಕೇಂದಿತ್ತೆ ಮುಲ್ ಟ್ರೈನ್ ಉಂಡ ಅಂದ್ ದುಂಬಿತ್ತು ಪಂಡಿದಿತ್ತೇರೆ ನಾ ಹಸ್ಬೆಂಡ್. ಸೊ ಫೈನಲ್ ಇತ್ತೆ ಪಿರಾ ಬೈದಡು ಪಿರಾ ಬತ್ತದು 1 or 2 years ಐಡ್ದು ಹೆಚ್ಚದಲ್ಲ ಅದು ಬಂದು. ಸೊ ಟ್ರೈನ್ ಕುಲ್ಲರೆ ಉಂಡು ಪನ್ನುಂಡ ನಿಕಲ್ನ ಜೋಕುಲೆಗೆ ಆಸೆ ಇತ್ತು ರಪ್ಪ ಕದ್ರಿ ಪಾರ್ಕ್ಗೆ ಬಲೆ. ಸೊ ಇತ್ತೆ ಟ್ರೈನ್ ಕುಲ್ಲರೆ ಎನ್ಪೋಯ ಬಟ್ ಮನಸ್ಸಿಗೆ ಮಸ್ತ್ ಹರ್ಟ್ ಆಂಡು ಪೂರಾ ನೋಡ್ಕೊಂಡಿತ್ತೇರು ಟಿಕೆಟ್ ಮಲ್ತದ ಟಿಕೆಟ್ದ ಪ್ರಕಾರ ಪೋಪುನ ರೂಲ್ಸ್ ಇತ್ತದಿತ್ತಂಡ ಎಡ್ಡೆ ಇತ್ತಂಡು ಬಟ್ ಟ್ರೈನ್ ಏರ್ ಫಸ್ಟ್ ಪೋದು ಕುಲ್ಲಿಯರ ಆ ಕುಲೆಗೆ ಟಿಕೆಟ್ ಕೊಡ್ಪೇರು. ಅಂಚಿಡ್ದು ಬರೋಡು ಫುಲ್ಲು ಕುಲೋನು ತೂಲೆ ಅಲ್ಪ ಪಿರಾ ಉಲ್ಲೇರು ಸೊ ತನೀಶ್ ಅಂತೂ ಆಯ್ನ ಪ್ಲೇ ಟೈಮನ್ನು ಫುಲ್ಲಿ ಎಂಜಾಯ್ ಮಾಡ್ತಂದುಲ್ಲೆ ಆಗಿಲ್ಲದಲ್ಲಿ ಪೇರ್ಲ ಗೊಬ್ಬರೆಲ್ಲ ಇಜ್ಜೇರು ಪಿದಾಯನ್ ಗೊಬ್ಬರೆ ಕಡಪುನ್ಲ ಮಸ್ತ್ ಕಡಿಮೆ ಬೊಕ ಇಂಚ ಪಾರ್ಕ್ ಪೂರಲ್ಲ ತೊಂದು ಪೋಪುನಲ್ಲ ಮಸ್ತ್ ಅಪರೂಪ ಪಂಡ ಅಪರೂಪ. ಸೊ ಫೈನಲ್ ಎಂಕಲಿಗಿನಿ ಫೀಲ್ ಆಂಡ್ ಈ ಸಂಡೇ ಆಯ್ಗೊಂಜಿ ಬೈಯದ ಪುರ್ತು ಪ್ಲೇ ಟೈಮ್ ಕೊರ್ಕಾಂದು. ಸೊ ಅಂಚ ಅದು ಎಂಕುಲ ಆಯ್ನಲೆ ತುಂಬ ಬೈದ ಕದ್ರಿ ಪಾರ್ಕ್ಗೆ ನಿಕಲೆ ಗೊತ್ತುನೆ ಯಾನ್ ಎಲ್ಲಿ ಒಪ್ಪುನಾಗ ಎಂಕಲ್ನ ಸ್ಕೂಲ್ ಪೂರ ಆಯ್ಬೊಕ್ಕ ಮೂಜಿ ಜನಲ ಡ್ರೆಸ್ ಪೂರ ಚೇಂಜ್ ಮಾಡ್ತಿದ್ದು ಡೈಲಿ ಪಾರ್ಕ್ಗೆ ಪೋಂದಿತ್ತ ಗೊಬ್ಬರೆ.
at that ಅಲ್ಪತೂಲೆ ವೈತಾತಿಗೆ ಮೂವ್ ಆವೊಂದುಂಡು ಯಾನ್ ಇಂಚನೆ ತನಿಷ್ ಪೋಡಿ ಆವೊಂದಿತ್ತೆ ಬಾಲೆ ಆಯ್ತು ಗೋಸ್ಟ್ ಉಂಡು ತೂಲ ಬೋಡಾಂಡ ಗೋಸ್ಟ್ ತೋಜುಜಿ ನಮಕ್ ಆ ವೈತಾತಿಗೆ ಮೂವ್ ಆವೊಂದುಂಡು ತೂಲ ಅಂದ್ ಯಾನ್ ಅವೇನ್ ಪನ್ಪುನಕೆಂದ ಅಲ್ಪತೂಲೆ ಯಾರು ಎದುರುಂತೊಂದಿನಾರು ಆರ್ಲ ಅವೆನ್ ತಿರ್ಗದು ತೂವೊಂದುಲ್ಲೇರು. ಸೊ ಫೈನಲಿ ನನ್ನ ಆಸೆ ಅಥವಾ ನನ್ನ ಕನಸು ಏನಂತ ಹೇಳ್ಬೋದು ಅದು ನನಸಾಯಿತು. ದಯಪಡ ಯಾನಿತ್ತೆ ಟ್ರೈನ್ ಹಿಡ್ಕೊಳ್ದೆ ಏತ ವರ್ಷ ಆಯ್ಬೇಕು. ಐ ಆಮ್ ಸೋ ಹ್ಯಾಪಿ, ರಿಯಲಿ ಹ್ಯಾಪಿ. ಮಸ್ತ್ ಖುಷಿ ಆಣ ಎಂಕಲೆಗ್ ಇಡೀ ಕದ್ರಿ ಪಾರ್ಕ್ ನಡತೊಂದು ಪೋದು ಒಂಜಿ ರೌಂಡ್ ತಿರ್ಗದ್ ಬರರೆ ಅಂತೂ ಮಸ್ತ್ ಉದಾಸೀನ ಆಪುಂಡು. ಅವಳ ಎಂಕ್ ಸ್ಪೆಷಲಿ ಮಸ್ತ್ ಪೊರ್ತು ಲಾಂಗ್ ವಾಕಿಂಗ್ ಮಲ್ತೊಂದು ಪೋಪುನ್ ಪಂಡ ಮಸ್ತ್ ಬೋರ್ ಆಪುಂಡು. ಮಸ್ತ್ ಪಣ ಒಂಜಿ ಥರ ಸಾಕ್ಲ ಆಪುಂಡು ನಡತದ ಅಭ್ಯಾಸ ಇಜ್ಜತೆ. ಬಟ್ ಇತ್ತೆ ಇಡೀ ಕದ್ರಿ ಪಾರ್ಕ್ನು ಟ್ರೈನ್ ಹಿಡ್ಕೊಳೊಂದು ಆರಾಮಾದು ರಿಲ್ಯಾಕ್ಸ್ ಉಡ್ತು ಒಂದು ಪೋಲಿ ಅಂಚಿಡು ರೋಡ್ ತೋಜುಂಡು ಎಂಚಿಡು ಪಾರ್ಕ್ ತೋಜುಂಡು. ಟ್ರೈನ್ ಹಿಡ್ಕೊಳ್ದಿನಕುಲ್ ಮಾತೆಲ್ಲ ಎಂಜಾಯ್ ಮಲ್ತೊಂದಿತ್ತೇರು. ಟ್ರೈನ್ ಹಿಡ್ಕೊಳ್ದು ಇಂಚ ಪೂರ ಪೋವರೆ ನೋ ಏಜ್ ಲಿಮಿಟ್ಸ್. ಎಲ್ಯಕುಲು ಮಲ್ಲಕುಲು ಏರ್ಲಕುಲು ಒಂದು ಪೋಲಿ ಅಂಚೆನೆ ಮಲ್ಲ ಮಲ್ಲ ಗಟ್ಟಿದು ಸ್ವಿಂಗ್ ಸ್ಲೈಡ್ ಪೂರ ಪಾಡೋಡು ದಾಯ್ ಗೊತ್ತನೆ ಅವಾಗ ನಮ್ಮಲ ಪೋದು ಗೊಬ್ಬೊಲಿ ಎಂಕ ಮಸ್ತ್ ಆಸೆ ಆಪುಂಡು. ಬಟ್ ಯಾನ್ ಮಸ್ತ್ ಕಂಟ್ರೋಲ್ ಮನ್ಪೆ ಅವು ಆಸೆನು ದಾಯ್ ಪಂಡ ಅಂಚ ಗೊಬ್ಬುಂಡ ತೂಯಿ ನಕುಲ್ ದಾದ ಪನ್ಪೇರಿ ಈತು ಮಲ್ಲ ಗೋಣೆದಿ ಆದೊಲು ಜಾರ ಬಂಡಿಡು ಉಯ್ಯಾಲೆಡು ಪೂರ ಗೊಬ್ಬೊಲ್ ತೂಲ ಅಂತ ಪನ್ಪೇರಿ. ಐಗೋಸ್ಕರ ಗೊಬ್ಬುಜಿ ಆತೆ. ಬಟ್ ಆ್ಯಕ್ಚುಲಿ ಪಾರ್ಕ್ಡು ಮಸ್ತ್ ಜನ ಮಲ್ಲಕುಲ್ ಗೊಬ್ಬೊಂದಿತ್ತೇರು. ಅಕಲ್ನ ಜೋಕುಲು ಹಿಡ್ದು ಹೆಚ್ಚು ಅಕಲ್ನ ಪೇರೆಂಟ್ಸ್ ಅಥವಾ ಅಕಲ್ನ ಆಂಟಿ ನಕುಲು ಅಂಕಲ್ ನಕುಲು ಪೂರ ಗೊಬ್ಬೊಂದಿತ್ತೇರು. ಒಂದು ತಿರ್ಗುನ ಉಂಡತೆ ಐಟಂತೂ ಜಿಂಜದಿತ್ತೇರು ಕಟ್ಟಾಣ ಮಿನಿ ಗತಿಯೇ. ಬೈ ಚಾನ್ಸ್ ನಿಕುಲ್ ಮಿನಿ ಕದ್ರಿ ಪಾರ್ಕ್ ದಂಚಿ ಮಿನಿ ಬತ್ತಡ ಈ ಶಾಪ್ನು ಮಿಸ್ ಮಲ್ಪಂದೆ ವಿಸಿಟ್ ಮನ್ಪುಲೆ ಏರೇರಿಕ್ ಚರ್ಮುರಿ ಇಷ್ಟ ಮುಲ್ಪ ಬತ್ತದು ಚರ್ಮುರಿನ್ ವರ ಟೇಸ್ಟ್ ಮನ್ಪುಲೆ ಟ್ರಸ್ಟ್ ಮೀ ಮಸ್ತು ಮಸ್ತು ಶೋಕ್ ಇತ್ತಂಡು. ಸೊ ಅನ್ಶಾದಿ ಆನಿಕಲೆಕ್ ಪನ್ನೊಂದುಲೆ ಆ ಗೋಡೆದ ಮಿತ್ತು ಬರೀತಿನತ್ತೆ 30 ಅಂದು ಪಾರ್ಕ್ ಒಂದೇ ಉಂಡಾವೆ ಆ 30 ಅನ್ ಬರೀತಿನ ಗೋಡೆದ ತಿರ್ತು ಟರ್ಪಲ್ ಪಾಡ್ದು ಮೇರ್ನೊಂಜಿ ಎಲ್ಲಿಯ ಶಾಪ್ ಉಂಡು. ಸೊ ಚರ್ಮುರಿ ಮಸ್ತ್ ಎಡ್ಡೆ ಮನ್ಪೇರು. ಸೊ ನಿಕುಲ್ ಮಿನಿ ಬತ್ತಡ ಮುಲ್ಪ ವಿಸಿಟ್ ಮಂತದು ಮುಲ್ತ ಚರ್ಮುರಿ ತಿಂದಿದೆ ಎಂಕ ಟೇಸ್ಟ್ ಎಂಚ ಉಂಡೊಂದು ಮರಪಂದೆ ಕಮೆಂಟ್ ಸೆಕ್ಷನ್ ಪನ್ಲೆ. ಓಕೆನಾ, ಡೋಂಟ್ ಮಿಸ್ ಮರಪಂದೆ ಟ್ರೈ ಮನ್ಪುಲೆ. ಸೊ ದಿಸ್ ವಾಸ್ ಅ ಸಂಡೇ ಸ್ಟೋರಿ, ಸಂಡೇದ ಔಟಿಂಗ್ ಇಂಚ.
ಪಂಡ ಇಂಕುಲು ಈ ಸಲ ಕದ್ರಿ ಪಾರ್ಕ್ಗೆ ಪೋಯ ಅವೇನೇ ಆನಿಕಲ್ ನೋಟು ಶೇರ್ ಮಂತಿದೆ. ಸೊ ಈ ಟ್ರೈನ್ದ ಕತೆ ಪೂರ ಪನ್ನಾಗ ಯಾನ್ ಪಂಡದಿತ್ತೆ ವಾಯ್ಸ್ ಓವರ್ ಕೊನ್ನಾಗ ವಾಯ್ಸ್ ಓವರ್ ಎಡ್ ಪಂಡದಿತ್ತೆ ದಾದಾ ಪಂಡ ಯಾನ್ ಪ್ರೈಮರಿಡ್ ಕುಲ್ದಿನಿ ಟ್ರೈನಡ್ ಲಾಲ್ಬಾಗಡ್ ಅಂದ್ರೆ ಲಾಲ್ಬಾಗಡ್ ಅತ್ತ ಸಾರಿ ಲಾಲ್ಬಾಗ್ ಕಬ್ಬನ್ ಪಾರ್ಕ್ ಅವರವರ ಪನ್ನಾಗ ಕನ್ಫ್ಯೂಷನ್ ಅದು ಹೋಗ್ಬಿಟ್ಟು ಬ್ಯಾಂಗ್ಳೂರ್ ಇತ್ತಿನಕಲೇ ಗೊತ್ತಾವು. ಸೊ ಏರಾಂಡಲೆ ಯಾನ್ ಪನ್ಪುನಕ್ಕೆ ಇದ್ದು ಬ್ಯಾಂಗ್ಳೂರ್ದಕ್ಕುಲ ಅದು ಕನ್ಫ್ಯೂಷನ್ ಆಯ್ಡ ಲಾಲ್ಬಾಗಡ್ ಅತ್ತ ಕಬ್ಬನ್ ಪಾರ್ಕ್ ಉಪ್ಪುನ ತಾಂದಿನ್ಯಾಡ. ಸೊ ಎಸ್ ಕಬ್ಬನ್ ಪಾರ್ಕಡೆ ಉಪ್ಪುನು ಕಬ್ಬನ್ ಪಾರ್ಕಡೆ ಕುಲ್ದಿನಿ ಅವು ಪಾತೆರ್ನಾಗ ಏನು ಪಿರೋರೈತೆ ಕುಲೋಂದು ಎಡಿಟಿಂಗ್ ಮಲ್ಪನಾಗು ಏನು ಲಾಲ್ಬಾಗ್ ಪಂತೈತಾ ಅಂತಂಡು ಬಟ್ ದಟ್ಸ್ ಓಕೆ ಮళ్ళీ ఇచ్చి నీకలేగా తాపును ಒಂದು ಎನ್ನುವೆ ఒక ಪಿರೋರ ನಾವು ಡಿಲೀಟ್ ಮಂತದು ಪಿರಾ ವಾಯ್ಸ್ ಓವರ್ ಕೊಡ್ದು ಮಲ್ಲ ಬೇಲ್ ಆ್ಯಪ್ನು ಸೊ ಜಸ್ಟ್ ಅಡ್ಜಸ್ಟ್ಮೆಂಟ್ ಇತ್ತೆ ಪನ್ನೊಂದುಲೆ ಕಬ್ಬನ್ ಪಾರ್ಕ್ ಬೊಕ್ಕ ಇನಿ ಕಾಂಡಿದ ಅಪ್ಡೇಟ್ ಇನಿ ಮಂಡೇ ಯಾನು ಇನಿ ಪಂಚಮಿ ಸೊ ಅಂಚ ಅದು ಕುಡುಪು ದೇವಸ್ಥಾನಕ್ಕೆ ಹೋದಿತ್ತೆ. ಸೊ ಆಯ್ತು ಅಂಜಿ ಬ್ಯೂಟಿಫುಲ್ ಆಯ್ನು ವ್ಯೂ ಒಂದು ಮಸ್ತ್ ಬಣ ಮಸ್ತ್ ಜನ ಐತೇರಿ ಇನ್ನು ಕುಡುಪು ದೇವಸ್ಥಾನಡು ಕ್ಯೂ ಪೂರ ಇತ್ತು ಉಲಾಯ್ ಪೂರ ಪೋರೆ ಬಟ್ ಸಮ್ ಹೌ ವಿ ಮ್ಯಾನೇಜ್ ಟು ಎಂಟರ್ ದ ಟೆಂಪಲ್ ಆರಾಮದೇ ಪೋಯ ಮಸ್ತ್ ಕಾಪರೆ ದಾಲ ತಿಕ್ಕೆ ಜಂಕುಲ್ ಪೋನಾಗ ಬಲಿಲ ತಿಕ್ಕನು ಬಲಿನ್ಲ ತುಯ್ಯ ಬುಕ್ಕ ದೇವರಿಗೆ ಪೋದು ಕೈ ಮುಗಿದ್ ಬತ್ತ ಅಂಚ ಎಲ್ಲ ಷಷ್ಠಿನದ ಅದನ್ನ ಅವಲ ಉಂಡು. ಸೊ ಹೆಂಗೆ ಗೊತ್ತು ಜಿ ಪಂಚಮಿ ಷಷ್ಠಿ ಪುರ ಏಪ ಬೂರು ನಂಗೆ ಗೊತ್ತಾಪುಜಿ ಬಟ್ ಆಂಟಿ ಗೊತ್ತಾಪುಣ ಅರ್ ಪನ್ಪೇರು ಅರ್ಪೋರ್ ಎಪ್ಪುನಾಗ ಏನೆಲ್ಲ ಲೆಪ್ಪೇರು. ಸೊ ಯಾನು అంటే ಏನ ಮಾದರಿಲ್ಲ ಮೂಜಿ ಜನಲ ಪೋಯ ತನಿಷ್ ಶಾಲೆಗೆ ಪೂರ ಪೋಯ್ ಬೊಕ್ಕ ಸಮ್ವೇರ್ ಅರೌಂಡ್ ಒಂಜಿ 11:45 ದಾದನ ಅಂಚ ಪಿದರ್ದಿನ 11:45 ಆತಾಯಿಡು ದುಂಬೆ 11:30 ಅಂಚೆ ಪಿದರ್ದು ದೇವಸ್ಥಾನಕ್ಕೆ ಪೋದು ಅಲ್ಪನೆ ಉಂಡದು ಇಲ್ಲಾಗ ಬರ್ತದೆ ಜಸ್ಟ್ ಏನು ಅಪ್ಡೇಟ್ ಅವಿನ ಪೂರದಲ್ಲ ಆ್ಯಂಡ್ ಜಾಸ್ತಿ ಪೂರ ಕ್ಯಾಪ್ಚರ್ ಮಾಡ್ತಾರೆ ಪೋಯ್ಜಿ. ಸೊ ಲಾಸ್ಟ್ ಟೈಮ್ ದ ಪಂಚಮಿ ಷಷ್ಠಿದ ಪಗ ಪೋನಾಗೆ ಆ್ಯನ್ ಕುಡುಪುದ ಒಂಜಿ ಎಲ್ಲೆಲ್ಲೋ ಕ್ಲಿಪ್ಪಿಂಗ್ಸ್ ದೇವಸ್ಥಾನದ ಸುತ್ತಮುತ್ತದ ಪೂರ ಪಾಡ್ದೆ ಮಿನಿ ತೂತು ಜಡ ತೂಲೆ. ಸೊ ಆತೆ ಬೊಕ್ಕ ಪಡೆದ ಕಬ್ಬನ್ ಪಾರ್ಕ್ ಬೊಕ್ಕ ಒಂದು ಕಾಂಡಿದ ಇನ್ನ ಅಪ್ಡೇಟ್. ಸೊ ಸಂಡೇದ ಔಟಿಂಗ್ನು ನಿಕಲ್ ಒಟ್ಟು ಶೇರ್ ಮಂತದೆ ಆ್ಯನ್ ಬೊಕ್ಕ ದಾದಾನು ಒಂಜಿ ಪನರೆ ಇತ್ತು ನಿಕಲ್ಡ. ಎಸ್ ಇನಿ ಒಂಜಿ ಇಂಪಾರ್ಟೆಂಟ್ ಟಿಪ್ಲ ಕೊರ್ಕ ನೆನೆ ಐತೆ ನೆನಪಾಣಿಂಕು ದಾದಾ ಅನ್ ಪನ್ನಂಡ ಎಂಕಲ್ಲ ಹೇರ್ ಸಾಫ್ಟ್ ಆ್ಯಂಡ್ ಸಿಲ್ಕಿ ಆವಡು ಪನ್ನಂಡ ಒಂಜಿ ಹೇರ್ ಪ್ಯಾಕ್ ಪನ್ನೊಂದುಲೆ ಒಂದು ಮಾತ್ರೆಗ್ಲ ಗೊತ್ತುಪು ಆಲ್ಮೋಸ್ಟ್ ಮಸ್ತ್ ಜನ ಗೊತ್ತುಪು ಬೊಕ್ಕ ಒಂದು ದುಂಬುದಕುಲ್ ಪೂರ ಮಸ್ತ್ ಯೂಸ್ ಮಲ್ತೊಂದಿತ್ತೇರು ಇತ್ತೆದ ಕಲೆಗ್ ಆತ ಪೂರ ಪೇಷನ್ಸ್ ಇಜ್ಜಿ ಪೇಷನ್ಸ್ ದೆತ್ತೊಂದು ಈ ಪ್ಯಾಕನ್ ಪಾಳೆ ವೆರಿ ವೆರಿ ಸಿಂಪಲ್. ಮೆಂತೆ ಕಾಳು ಮೆಂತೆ ಉಂಡತಿ ಮೆಂತೆನು ರಾತ್ರಿ ನೆನೆತದಿಲೆ ನೀರುಡು ಕಾಂಡೆಲಕ್ಕದು ಸರಿ ಗ್ರೈಂಡ್ ಮನ್ಪುಲೆ ಗ್ರೈಂಡ್ ಮಂತದು ತರಕ್ಕೆ ಹೇರ್ ಮಾಸ್ಕ್ದ ಲೆಕ್ಕ ಪಾಡ್ಲೆ ಹೇರ್ ಪ್ಯಾಕ್ ಸರಿ ಪಾಡ್ದು ಮಿನಿಮಮ್ ಪಂಡಲ 1 hour ಅಂಡಲ ಬುಡೋಡು ಜಾಸ್ತಿ ಏತ್ ಕೊರ್ತುಲ ಬುಡೋಲಿ ಬಟ್ ಮಸ್ತು 4 hours 5 hours ಪೂರ ಬುಡೋಚಿ ಬೊಕ್ಕ ಫುಲ್ ಗಟ್ಟಿ ಅಪ್ಪುನ್ ಕುಜಲುಡು ಡ್ರೈ ಆದ್ಬಿಟ್ಟು ಬೊಕ್ಕ ನಿಗಳಿಗೆ ಹೇರ್ ವಾಶ್ ಪೂರ ಮನ್ಪರೆ ಕಷ್ಟ ಅವು. ಸೊ ನೇಟ್ ನಿಕಲ್ನ ಹೇರ್ ಸ್ಟ್ರಾಂಗ್ಲ ಹಾಪುಂಡು ಹೆಲ್ದಿಲ ಹಾಪುಂಡು ಬೊಕ್ಕ ಸಾಫ್ಟ್ ಆ್ಯಂಡ್ ಸಿಲ್ಕಿ ಅದು ಹಾಪುಂಡು ಒಂದು ಏನೇನು ಎಕ್ಸ್ಪೀರಿಯನ್ಸ್ ಇತ್ತೈತೆ ಆ್ಯಂಡ್ ಪಾಡು ಜಾತ ಪೂರ ಪೇಷನ್ಸ್ ಅಜ್ಜಿ ಆ್ಯಕ್ಚುಲಿ ನಮ್ಮ ಉಪ್ಪುನಾಗ ಮಸ್ತ್ ಮೆಂತೆದ ಪೂರ ನೆನೆತದಿದ್ದರಿಗೆ ಪಾಡಲ ಕುಜಲ್ದ ಅದನ್ನು ರಫ್ ಆತ ನನ್ನ ಫೀಲ್ ಆಂಡ ಪಾಪ ಆರು ನೆನೆತದಿದ್ದು ಗ್ರೈಂಡ್ ಮಂತದ ಆರೆ ಕುಲ್ದು ತರೆಗೆ ಪೂರ ಪಾಡ್ದು ಆರೆ ತರೆ ಪೂರ ದೆಕ್ಕೊಂದಿತ್ತು ಎಂಕ್ ದೆಕ್ಕರೆ ಕಷ್ಟ ಆಪುಡ ಎಂಕಲೆ ಎನ್ನ ಸಿಸ್ಟರಿಗ್ಲ. ಸೊ ಅಂಚ ಎನ್ನನ ಎಕ್ಸ್ಪೀರಿಯನ್ಸ್ ನಿಕಲ್ನ ಹೇರ್ ಮಸ್ತ್ ರಫ್ ಉಂಡು ಮ್ಯಾನೇಜಬಲ್ ಇಜ್ಜಿ ಪನ್ನಂಡ ಮಸ್ತ್ ಡ್ರೈ ಫೀಲ್ ಆವೊಂದುಂಡು ಹೇರ್ ಪನ್ನಡ ಮೆಂತದ ಹೇರ್ ಪ್ಯಾಕ್ ರಾತ್ರಿ ನೆನೆತದಿಲ್ಲೇ ಕಾಂಡೆ ಗ್ರೈಂಡ್ ಮನ್ಪಲೆ ತರಕ್ಕೆ ಸರಿ ಪಾಡ್ಲೆ ಒಂಜಿ 2 hours ಜಾಸ್ತಿ ಪಂಡ ಆತ್ ಬುಡ್ಲೆ ಐಡ್ದು ಹೆಚ್ಚ ಬುಡ್ಚೋ ಮಸ್ತ್ ಡ್ರೈ ಆಪುನ ಈಗೋಸ್ಕರ ಕೆಲವೇರು ನಾನಾಲ ಬುಡ್ಪೇರು ಬಟ್ ಇಟ್ ವಿಲ್ ಬಿ ವೆರಿ ಡಿಫಿಕಲ್ಟ್ ಮಸ್ತ್ ಕಷ್ಟ ಅವು ಅಂಚಾದು ಒಂಜಿ 2 hours ಬುಂಡ ಯಾವು 1 hour ಕಡಿಮೆ ಪಂಡ 1 hour ಬುಡ್ಲೆ ಐಡ್ದು ಮಸ್ತ್ 15-20 minutesಗೆ ಪಾಡ್ದು ಬುಡ್ಪೆ ಪಂಡ ಬೊರ್ಚಿ ಆಯ್ತಾ ಬದಲು ಮನೆ ಪದಕುಲ್ಲೇ ಪಾಡೋಚಿ 1 hour ಅಂಡಲ್ಲ ಬುಡ್ಲೆ ಜಾಸ್ತಿ ಪಂಡ 2 hours 2.5 3 ಮುಟ ಬುಡೋಲ್ಯಾ ಅಂತ ಐದು ಹೆಚ್ಚ ಬುಚ್ಚಾವಿ ಸರಿ ಪಾಡ್ದು ಬೊಕ್ಕ ನಾರ್ಮಲ್ ಹೇರ್ ವಾಶ್ ಶಾಂಪೂ ಪಾಡ್ಲೆ ಕಂಡೀಷ್ನರ್ಲ ಪಾಡ್ಲೆ ಕೆಲವೇರು ಏನ ಫ್ರೆಂಡ್ಸ್ ಪೂರ ಪನ್ಪುನ ಅನ್ಕೆ ಹಿಂದೆ ದಾದ ಪಂಡ ಮೆಂತ್ಯದ ಪ್ಯಾಕ್ ಪಾಡೋಣ ಶಾಂಪೂ ಪೂರ ಪಾಡೋಡು ಅಂದು ಇಜ್ಜಿ ಖಾಲಿ ನೀರು ದಿಕ್ಕಲೆ ಅಂದು ಅವು ಇಂಚ ಪುಡು ತರೆಟ್ಟೆ ಪೂರ ಅಂಚನೆ ಉಪ್ಪುನು ಮೆಂತೆ ಒಂಜಿ ಥರ ಡ್ಯಾಂಡ್ರಫ್ದ ಲೆಕ್ಕ ಬೊಕ್ಕ ಬೊಕ್ಕ ತಾಲರೆಲ್ಲ ಸ್ಟಾರ್ಟ್ ಆಪುನು. ಸೊ ಅಂಚಾದು ನಿಕುಲ್ ಶಾಂಪೂಲ ಕಂಡೀಷ್ನರ್ಲ ಪಾಡ್ಲೆ ಅವೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಬೊಕ್ಕ ಹೇರ್ ತುಲೇತು ಸಾಫ್ಟ್ ಆ್ಯಂಡ್ ಸಿಲ್ಕಿ ಬೊಕ್ಕ ಎಣ್ಣೆಲ್ಲ ಪಾಡೊಂದು ಉಪ್ಲೆ ಅಪಗ ಖಾಲಿ ಮೆಂತೆನೆ ಪಾಡೋಚಿ ಎಣ್ಣೆಲ್ಲ ಪಾಡ್ಲೆ ಒಂಜಿ ಸಲ ಅಥವಾ 2 ಸಲ ಎಣ್ಣೆ ಪಾಡ್ಲೆ ಈಜಿನ ಒಂಜಿ ಸಲ ಎಣ್ಣೆ ಪಾಡ್ಲೆ ಒಂಜಿ ಸಲ ಮೆಂತೆದ ಪ್ಯಾಕ್ ಪಾಡ್ಲೆ ತುಲೆನಿಕಲ್ಲ ಹೇರ್ ಎಡ್ಡೆ ಹಾಪುನು ಓಕೆನಾ. ಸೊ ಆತೆ ಅದಿತ್ತು ನಿನ್ನಿತ್ತು ವೀಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಎಂಡ್ ಪುಟ ಸ್ಕಿಪ್ ಮಲ್ಪಂದೆ ತುಯಡ ಸ್ಪೆಷಲ್ ಲವ್ ಏನ ಕಡಿಯೋದು ಏನೋ ವೀಡಿಯೋನ ಮಾತ್ರೆಗ್ಲ ಶೇರ್ ಮನ್ಪಲೆ ಮರಪಂದೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಏರೆಲ್ಲ ಮಿಸ್ ಮನ್ಪುಚ್ಚಿ ಮಾತ್ರೆಗ್ಲ ಶೇರ್ ಮನ್ಪಲೆ ಫಿರದಕ್ಕೂ ಆಯ್ನಾತು ಬೇಗ ಬಕ್ಕೊಂಜಿ ಫಸ್ಟ್ ಆಯ್ನ ವೀಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಬಾಯ್.